ಓಲು ಪೋಂಡಲ ಬೇಲೆ ದಾಂತೇನೆ ಕಾಲ ಕರಿನನೆ ಬತ್ತುಂಡು. ಆ ಆ, ಓಲು ಪೋಡಲ ಬೇಲೆ ದಾಂತೇನೆ ಕಾಲ ಕರಿನನೆ ಬತ್ತುಂಡು, ನಮ ಕಾಲ ಕರಿನನೆ ಬತ್ತುಂಡು. ಸಾಲ ಸೂಲನು ಹಾಳು ಮಲ್ತಿದೆ, ಸಾಲ ಸೂಲನು ಹಾಳು ಮಲ್ತಿದೆ, ಬಾಳು ಪೋಡುದಾನಿಡ. ಓಲು ಪೋಂಡಲ ಬೇರೆ ದಾಂತನೆ ಕಾಲ ಕರಿನನೆ ಬತ್ತುಂಡು. ಆ ಆ. ದೇವರೇ, ಈ ದೇವೇರ್ ಏರಿಯಾ, ದೇವೇರ್ ಏರಿಯಾ. ಹತ್ತು ಪಂಡ ಏರ್ ದೇವೇರ್, ದೇವೇರ್ ಪನ್ಪುನ ಒಂಜಿ ಇತ್ತಿನ ನನೊಂಜಿ ಜನ್ಮೋಡಿ ಅಂಕ ಯಾನ್ ನರಮಾನಿ ಅದು ಪುಟ್ಟಿಯರ ಅಲ್ಲಿ, ನನ್ನ ನರಮಾನಿ ಅದು ಒಂಜಿ ಬಗ್ಗೆ ಪುಟ್ಟಿಯರ ಬಳ್ಳಿ. ದಾಯ ಮಾರೆ. ದಾಯ ಎಂದು ಪನ್ಪುನನ್ನ ನರಮಾನಿಯನ್ನ ಜನ್ಮ ತೆರಿನಕು ಮಾತ ಪನ್ಪೇರು. ಎಂಚ? ತೇಂದು ಇಂಜಿನ ತಜಂಕ ಅದು ಪುಟ್ಟಿಯರ ಬಲ್ಲಿಗೆ ಪಾಪದ ಕೊಡಿಪೇರ ಬಲ್ಲಿಗೆ. ತಜಂಕ ಅದು ಕೊಡಿಪೆರವಲ್ಲಿ, ಪಾಪದಯದು ಪುಟ್ಟೆರವಲ್ಲಿ. ತಜಂಕನಲ್ಲ ಪೆಜಿದು ಕೊಣದು ಕಜಿಪ್ ಮಾಲ್ಪೇರು ಮಾರೆ. ಅಲ್ಲ. ಪಾಪದ ಎಂದು ಗೊತ್ತಾಂಡೆ ಅವು ದೊಂಕುದು ನಾಯ್ದು ಕಡೆನೆತ್ತ. ಅಂದ್ ಮಾರೆ. ನಾಯಿಗೆ ಮರ್ಯಾದೆ ಉಂಡು. ಪಾಪದ ಹಿಡ್ದಕ್ಕೆ ನಾಯಿಗೆ ಮರ್ಯಾದೆ ಉಂಟು. ಎಂಚಾಂಡಿ? ತುಲ ಕೆಲವು ಮಲ್ಲ ಮಲ್ಲ ಅಕ್ಕಲು ಜಪ್ಪುನ ಕೊಂಡು ಜಪ್ಪು. ಆಸಿಗಡಿ ಜಪ್ಪಡ. ಅಂದ ಅಂದ ಒಂಜಿ ಪಾಪದ ಒಂಜಿ ಗತಿ ಉಂಡ ಮಾರೆ. ತುಲ ನಮ್ಮ ಅಪ್ಪಮ್ಮೆ ಅಕ್ಕಲು ಬಡಿಪತ್ರ ನಂಗೆ ಕಲ್ಪ ಯಾರ ಬಂಗಾಂಡದ್ದು ಎಂಚನ ಒಂತೆ ಅರ್ಧಂಬರ್ಧ ಕಲ್ತದ್ದು ಉಂತಾಯ. ಕಲ್ತಿನ ಸಾವು ನಮ್ಮಲ ಅಹಂಕಾರ ಜೋರುತ್ತುಂಡು. ಸಾಲೆಗಾಡ ಪುಂಡ ಬೀಜದ ವಾಡಿಡು ಕುಳ್ಳಿಯರ ಸುರು ಮಲ್ತ ಬೊಕ ಓಡಿ. ಅವ್ವಾತಿ. ಬೊಕ ಸಾಕಲು ಬಾಪ ಬೆಂದದ್ದು ಎಂಚಿನಲ್ಲ ಮಲ್ತೊಂಜಿ ಕಡಪುಡೆದೇರಿ. ನಮ್ಮ ಇನ್ನಲ್ಲ ಅಹಂಕಾರಡು ಅರ್ಧ. ಐಕೆ ಪನ್ಪುನು ಎಲ್ಲಿ ಪುನಗ ಅಪ್ಪೆಮ್ಮೆ ದುಡ್ಡು ಮಲ್ತದ ಪಾಡ್ದಿನ ಮಲ್ಲೆದ್ದು ಜೋಕ್ಲಿಗೆ ಇದ್ದೇ ಕಲ್ಪ ಓಡು. ಎಲ್ಲಿ ಪುನ ಸತ್ಯ ಮರ ಎಂಕ ಸಾಲಿಗೆ ಅಪ್ಪಕ ಪೋನಗ ಬುಡ್ಚಿಂದ ಆಪೇತುಂಡು ಇತ್ತೆ ತೂನಗ ಆಪುಂಡು ಸಾಲೆಗೆ ಅಲ್ಲ ಪೋತೊಲಿ ಒಂಜಿದ ಅಲ್ಲ ಅಂದ. ಅಲ್ಪ ಧರ್ಮಗೋಣ ಸುಂಡೆ. ಕೆಲಸ ಒಂಜಿ ನೆಟ್ಟು ಬದುಕುಳ್ಳಿ. ಒಂಜಿ ನೆಟ್ ಹೆಚ್ಚಿನ ಒಂಜಿ ನೆಟ್ ಅತ್ತೆ. ಎಡ್ಡೆ ಆಪುಜ? ಪತ್ತೊಂಜಿ ನೆಟ್ ಕುಳ್ಳು ಕಂದ ಆಪುಂಡು ಆಯ್ತದ. ಹೊರನೆ. ಜೋಕುಲು ಮಾತ ತೂನಾಗ ಜೋಕುಲು ಮಲ್ಲಲ್ಲ ತ. ಕಲ್ಪ. ಹೌದೇ, ಪತ್ತೊಂಜಿ ನೆಟ್ಟಿ ಕುಲ್ಲೋಡು. ಪತ್ತೊಂಜಿ ನೆಟ್ ಅಂಡ ಸಾಧಾರಣ ಮಲ್ಲ ಮಲ್ಲ ಜೋಕುಲು ತುಯರ್ ತಿಕ್ಕತ ಪಾತೇರ್ಲ ಮಾತ. ಅಂಚ ಪೋಕ ಪೋಕ ಅಂದ ಆಪುಂಡು. ಮೋಕ ಮೋಕ ನಂಚ ಬಾರಾತನ ಮಾತೆರ್ಲ ಹೋಗ್ತೀರಿ ಎಂಕಲ ಒರ ರಾಪುಣು ಮಾರೆ. ಈ ಮಲ್ಲ ಮಲ್ಲಗಳು ದಿಂಜ ಕಲ್ತದು ಮಲ್ಲ ಮಲ್ಲ ಬೇಲೆ ಹಿಡಿತೊಂದು ಆ ತಿಂಗೊಲ್ಗ ಬಣ್ಣಗ ಈತಿತ್ತು ಪಣವು ಫತ ಬಣ್ಣಗ. ಮಲ್ಲ ಬೇಲೆ ಬಣ್ಣ ಇಂಚಿನ ಮರೆ ಅವು. ಮಲ್ಲ ಬೇಲೆ ಅಂಡ ಹುಲ್ಲು ಮೆತ್ತ ಕುಳ್ಳುನ ಎತ್ತೆರಡು ಕುಳ್ಳುನ. ಕುಂಬಳದ. ಕುಂಬುಡ ಮಲ್ಲತ್ತಿ ಎತ್ತೆರಡು ಕುಳ್ಳು ನಾವು. ಮಲ್ಲ ಮಲ್ಲ ಬರೇದ್ ಮಾತ ಕುಲೊಂದು ಆಯಗುಂಬ್ಯಾಗ ಮಾತ ಕೊರ್ಪುಣು ದೆತೊಂಡು ಮಾತ ಮಲ್ತದು ಈ ಕಾಸುಗೆನ್ಪುಣ ಬೇಲೆ ಹಿಡಿತ್ರಾಗಲ್ತು. ಎತ್ತರಡು ಕುಲ್ಲೋಂಡ ಮಾಲಿಗೆದ ಕೊಡಿ. ಮಾಲಿಗೆದ ಕೊಡಿಟ್ಟೆ ನಿನ್ನ ತೆಡ್ಲಾಕುನಿ ಕಾನಿ ದೀಪುನ್ನ ಮಾಲಿಗೆದ ಕೊಡಿಟ್ಟು ಮಾಲಿಗೆದ ಕೊಡಿಟ್ಟತ್ತಿ. ಎತ್ತರ ಪಂಡ ದನಿ ಗೊತ್ತುನಾ? ದನಿಕ್ಕುಲು ನೊಂಜಿಪ್ಪು ಇರ್ತ ಅಂಚ ದನಿಕ್ಕುಲು ಎನ್ನಕ್ಲೆನ್ ತೂನಗ ಆಸೆ ಆಪುಂಡು. ಆಂಡ ದಾನ ಅಲ್ಪುಣು ಕಾಲಪುರ ಖರೀದು ಖರೀದು ಬೋಡು. ಬೋಡು. ಆಂಡ ಬೇಲೆಗೇನ್ ಗಣ ಒಂಜಿ ನರಮ್ಮಲ್ಲಿ ಎಂಕ್ಲೇ ಸರಿ ಬೇಲೆ ಉರುಪು. ಇದ್ದ ನಾಡ ದಾಲದ್ದಿ ಬೇರೆ ಇತ್ತು ನಾಡ ತೂಡು ಇದ್ಯಂದ ನಾಡ ಒಂಜಿ ಮುಪ್ಪ ಸಾರದ ಒಂಜಿ ಟೊರ್ರ ಪೋಪ್ ನೆನ್ ದೆಪ್ಪ್ಯಾರ ಆಪುಂಡ. ಇದ್ಯಂದನೆ ಮುಪ್ಪ ಸಾರದ ಒಂಜಿ ಟೊರ್ರ ಪೋಪ್ ನೆನ್ ದೆಪ್ಪ್ಯಾರ ಆಪುಂಡ. ಇತ್ತು ನಾಯನ್ ತೂಡು ಮುಪ್ಪತ್ತೆನ್ಮ ಲಚ್ಚದಾಗೆ. ಅವಲ ಶಬ್ದ ಜನ ಬರ್ಪುನತೆ. ಆ? ಇತ್ತ ಶಬ್ದ ಜನ ಬರ್ಪು. ಶಬ್ದ ಜಾಸ್ತಿ ಮುಪ್ಪತ್ತೆನ್ಮ ಲಚ್ಚದಾಗೆ ಮುರನೆ ಆರ್ ದೇದೀನಿ ಕರ್ಕೇರ್ ಆರ್ಕೆ ಪನ್ಪೇರು ಅವು ದಾಲದ್ದಿಂಬೆ ವಾಜಾಗ ಪೋಯರಂದು ಒತ್ತುಂಡ ಐತಾತಿಗೆ ತೊಂಬೋದು ಬಿಡ್ಪುನು ಆಸೆ ಆಪುಂಡು ಗೊತ್ತುಂಡೆ. ಆಸೆ ಆಪುಂಡ ಮಡ ಮಡೆ. ಬೊಕ್ಕ ಐಡ್ದಾಯ್ತು ಒಂಜಿ ಚಕ್ರ ಎಂಕ್ ತಿಕ್ಕುದುಂಡ ಯಾನ್ ಒಂಜಿ ಐಡ್ ಇಲ್ಲ ಅಲ್ಲ ಒಂಜಿ ಬರ್ತಿ ಮಲ್ತುಂಡ ಬೇಜಾರ ಆಪುಂಡು ಗೊತ್ತುಂಡ. ಬೇಜಾರ್ ಬೇಜಾರ ಅಂದೆ ಅಂಡೆ ಇದು ದಾದ ಮಲ್ಪುಣು ಮಾರೆ. ದಾದ ಮಲ್ಪುಣು. ನಮ್ಮ ಸಾಧಾರಣ ಇತ್ತೆ ಓಲು ಬೇಲೆ ಗೆಂಡಲ ಬೇಲೆ ಇದ್ವಿ ಬೊಕ್ಕ ನಮ್ಮ ಕಲ್ತಿನ ಈಗ ಸಾಧಾರಣದ ಬೇಲೆ ತಿಕ್ಕಂದು ಕಲ್ಲು ಮಣ್ಣು ತುಂಬೇರ ನಮ್ಮ ಈಸಯ ಗೊತ್ತು ನಂಬಿಯ ಅಣೆ ಬರ ಪನ್ಪುನವು ಸೈತಿಂಡಲ ಬುಡ್ದು ಪೋಪುಜಿಗೆ. ಅವೇ ಜಾಂಡಿ. ಅಣೆ ಬರತ್ತ ಒಂಜಿ ಕತೆ ಗೊತ್ತುಂಡ? ಹೊರ ಒಂಜಿ ಕಂಡನಿ ಬಿಡಿದಿರ ಜನತೆ ಒಂಜಿ ರುಚಿ ರುಚಿ ರುಚಿ. ಅಣೆ ಬರ ಓದುನ ರುಚಿ. ರುಚಿ. ರುಚಿ ರುಚಿ ಒಂಜಿ ಅಣೆ ಯಾನು ಬಿದನ ಅಡಿಕೆದ ಮನ್ಪಿನ. ಅಡಿಗೆ ರುಚಿಯೇ ಅಣೆ ಬ ಎಲ್ಲ ಚಂದ್ರಣ್ಣ ನೊಟ್ಟಿತ್ತೆಲ್ಲ ಅಲ್ಲಿ. ಆಯಗ್ ಓದ್ಯಾರ ಅಪ್ಪ ನಾನೇ ಬರ ಓದುನಿಗೆ. ಆ, ಬುಕ್ ಓದ್ಯಾರಿ. ಹಾ ಉಬ್ಬಿಯಂಜಿನ ಕಡಲ ವರಿಗೆ ಪೋನ ಕೊಂಚ ಮಂಡೆ ತಿಕ್ಕನಿಗೆ ಬುರ್ದೆ. ಬುರ್ಡೆ ಗೊತ್ತುನ ಪೊಡ್ತ ಬುರ್ಡೆ ಅತ್ತು ಬುರ್ಡೆ ತಲೆ ಬುರ್ಡೆ ಅಂದ್ ಮಾರೆ ಅಂದು ಪೂರ ಪೊತ್ತುದಾಯಿ ಕೋರಿ ಉಂಡ ಹೇಳುತ್ತಾ ಪೊತ್ತುದಾಯಿ ಬುಕ್ಕ ಒರಿವು ನೋಡಿ ಕುರಿದು ಮಾತ ಪೋಣ ಮಾತ್ರ ಮಂಡೆ ಒರಿವುನು ಪೊತ್ತುನ ಮಂಡೆ ಒರಿವುಂಡ ಒರಿಯು ಜತ ಅವಳ ಪುಡ ಉಂಡವು ಓಲ ಅರ್ಧ ಮರ್ದು ಅಂಚ ಈ ಮಂಡೆಯಿಂದ ಈ ಕೆಲವು ಓದುನು ಜೋರ ಅಭ್ಯಾಸ ಅಂಚಿನ ವಾ ತಿಂಡಿದ ಹಾಕ ಇದಕ್ಕೆ ಓದುನ ತ. ಅಲ್ಲ, ಅಲ್ಲ. ಈ ಜನ ಮೆಲ್ಲ ಕಡಲ ಬೆಟ್ಟ ಪೋಣಗ ಮಂಡೆಯಿಂದ ಓದುನು ಓದುನ ಗೈಟ್ ಬರೆದಿತ್ತು ಇಲ್ಚ? ಬಡತನತ್ತಲಿ ಜನನಂ ಹಾ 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 ಕಡಲ ತೀರತ್ತಲಿ ಮರಣಂ ಎಣಿಯಂ ದುರ್ವಿಧಿ ಅವ್ ಮಲಯಾಳದ ಬ್ರಹ್ಮ ಅದು ಪೋಲ್ ಬರೇನೆ ಮಲಯಾಳಡ್ ಬರೇನಾ ಬಡ ಬ್ರಹ್ಮಡು ಮಲಯಾಳದ ಬ್ರಹ್ಮೆ ಬೇತೆ ಮಲ್ಲಿ ಅವು ತಾನೇ ಬರ ಬರೆಪ್ ನಂಚನೆಗೆ ಅಂಚ ಬಡತನത്തിൽ ಜನನಂ ಬಾರಿ ಬಡಪತ್ರಿ ಪುಟ್ಯ ಕಡಲ ತೀರತ್ತಲಿ ಮರಣಂ ಕಡಲದ ಬರಿಟ್ಟು ಮಿಕ್ಕ ಮರಣ ಎನಿಯಂ ದುರ್ವಿಧಿ ಈ ಜನಕಾಂಡು ಈತ ನಮ್ಮನೆ ಸೈತನಲ್ಲಿ ಎನಿಯಂ ದುರ್ವಿಧಿ ಅಂಚಿನ ಈ ಖಾಲಿ ಬುರುಟೆಗೆ ಪತಂಬೋಯ್ ಇಲ್ಲಲ್ಲಿ ಕೊಂಡು ಒಂಜಿ ಮರತ ಪೊಟರೆ ಹಿಡ್ದಿಯೆ ಹೋಯ್ತು ಮರತ ಪೊಟರೆ ಪೊಟರೆ ಅಂದ್ರೆ ಗೊತ್ತಾಯ್ತು ಮರತ ಹೊಟ್ಟೆ ಮಾತೆ ಆಯ್ತು ಕೊಂಡು ಓಲು ಕನ್ನಡ ಶಬ್ದವಾಡುವೆ ಓಲು ತುಳು ಶಬ್ದವಾಡುವೆ ಗೊತ್ತ ಕೊನೊಂದಿ ಪೊಟಾರೆ ಅಂದ್ ಏಪಲ ಪುಲ್ಯಕಾಂಡ ಲಕ್ಕ ತೂಪುನಿಗೆ ಎನಿಯು ದುರಿದ್ದಿ ದಾದ ತೂಕಂದ್ ಮೆಲ್ಲ ತೂಪುನು ಒಂಚೆ ನೀರು ಮಾಯ್ತು ಬರ್ಪುನ ಐಕ್. ಹಾ ಹಾ. ಈ ಬುಡಿದ್ದಿಯಲ್ಲಿ ಜೋರ್ ಅಭ್ಯಾಸ ಆತ ಕಂಡನಿ ಪುಲ್ಯಕಾಂಡ ಲಕ್ಕೊಂದು ಓಡಿ ಹೋಪೆನ್ ತೂಪುನು ಬುಡತಿಯಲ್ಲಿ ಬುಡಿದ್ದಿ ಕೆಲವು ಬುಡಿದ್ದಿಯಲ್ಲಿಗೆ ಮಾತ ಅಂಚ ಅಂಚ ನಿಕ್ಕೊತ್ತುಜ್ಜೆ ಏ ಅತ್ತ ನಿಕ್ಕೊತ್ತುಜ್ಜೆ ಆತ ಮದಿ ಮೇಡ ಮಾತ್ರ ಆತ ನಂಗೆ ಗೊತ್ತಿಪ್ಪುನು ಅಂಚ ಅಪ್ಪಗ ಇಂಬಿ ದಿನಾಲ ಪೋಪುನು ಓಡಿ ಹೋಪುನು ಅಂತ ತುಯ್ಯಾಲು ಒಂಜಿ ದಿನ ಬೆರಿಯೇ ಪೋಯಲು ಪೋನ ಗಂಬಿ ಒಂಚೆ ಚೆಂಬು ನೀರು ಪತ್ತಂಬೋಯೆ ಐಕ್ ಮೈತೆ ಇಂಚವರ ಮಂಡೆ ಎತ್ತು ತುಯ್ಯೆ ದೀದ್ ಬತ್ತಿ ಇಂಬಿಯ ಬತ್ತಿ ಒಟ್ಟಿಗೆ ಮಳೆ ಬೆಚ್ಚಾಂಡು ಮೇರೆಗೆಂಚಿನ ಮರಳು ಸುರು ಆತುಂಡು ಈ ಬುರ್ಡಿ ಅಂತ ತುಪ್ಪುನ ಸೀದಾ ಕೊಣ ತಲುಗು ಕುಂಟಾರ್ದನ ಕಾಲು ಬಂಜಿ ಬೆಟ್ಟು ದರ್ತಾಲ್ಗೆ ತಲೆ ಬುರ್ಡೆ ಪೊಡಿ ಪೊಡಿ ಅದು ಪೋಂಡು ಅಪಗಾಯ ಉಲ ಹಿಡಿದು ಬಂಡೆಗೆ ತಿಂಡಿ ತಿನ್ಪು ನಡ್ಪಡ್ತು ಎಣಿಯುಂ ದುರ್ವಿಧಿ ಒಂದುವೇ ಸೈತಿ ಬುಕ್ಕಲ ಹಣೆ ಬರ ಬಿಡ್ಪು ಜಿನ್ ನಮ್ಮ ಹಣೆ ಬರ ಒಂದು ನಾಚಿಗೆಟ್ಟೊಂದುಲ್ಲ ನನ್ನಲ್ಲ ಬಿಟ್ಟು ಮುಕ್ಕಾಲಿದ್ದಿ ಗೊತ್ತುಂಡ ದಿತ್ತೆ ಎಂಚಿನ ಮಲ್ಪುಗ ದಾದ ಮಲ್ಪ ಒಂಜಿ ಸಾದಿ ಪಣ ಮಾರೆ ಸಾದಿದಾಯ್ತು ಅಲ್ಪುನ ಮಾರೆ ನಮ್ಮದಲ್ಲ ಮೀನ್ ಮಾರಿಯಾರೆ ಸುರು ಮಲ್ಪುಗನ ಮೀನು ಮಾರು ಬಿತ್ತನ ನಾಮ ಮರಿಯಲ್ಲ ಮರಿಯಲ್ಲ ಗೊತ್ತಾ ಏನಡಲ್ಲ ಅಂತ ಜನ ಗೆತ್ತೋನು ಬೇರೆ ನಿಂಡೆ ಇರಲ್ಲ ಮೀನು ಗೆತ್ತೋನು ಬೇರೆ ದಾನೆ ಈ ನಮ್ಮನೆ ಪಾತೇರಿ ಅಂಡ ಮೀನು ಬರ್ತನೆ ಮರಲು ಶುರು ಅಂತ ಆತ ನಮ್ಮ ಈಗಿನ ಮೀನ್ ಪತ್ತೆರ ಬೋಯ ಈ ನಾನು ಈ ಜೀವನ ಮತ್ತೊಂದು ಒಡೆ ಮಾರ ಪತ್ತೆರ ಬೋಯ್ ಇತ್ತೆ ಅಲ್ಪ ಕೋಡೆಲ್ಲ ಅಲ್ಪ ಸಂಕದ ಅಲ್ಪ ಇಡೀ ನೀರು ಎರ್ಕದು ಮುರ್ಕುದನಿಗೆ ಅಲ್ಪ ಪೊದು ಗಾಲ ಆಡ್ಗ ಮಿತ್ತುಕುಲೊಂದು ಅವಳು ಕೋಡೆ ಮುರ್ಕುದು ಒಂದು ಅಡೆಗಿತ್ತ ಮೀನು ಪೂರ ನಾಗೂರಿದ ಅಲ್ಪ ಮುರ್ಕುದನಿಗೆ ನಾಗುರ್ದಲ್ಪ ಚೂರಿಂಚಿಗಳು ಅಂದು ಗಾಲ ಆಡ್ಗ ಅಂತ ಅಂತ ಅಂದ್. ಅವಳು ತಿಕ್ಕಂದೆ ಅವಳ ಅಂದ್. ಅವು ಏಪಲ ನೀರಿತ್ರ ಜಾಗಡಿ ನುಂಗೆಲ್ ಮೀನ್ ಮಾರ್ಗಣ ನಂಕ್ ಪಂಡಿನ ಬೇಲೆನೆ ಮಾರೆ ಎಂಕ್ ಆತ ಬಂಗೋಡು ಬ್ರಾಪುಜಿ ಸುಲಾಭದ ಮನೆ ಅಂದ್ ಮಾರ್ಯ ಬೆನಿಯರ ಪೋಣು ನನ್ನ ಮುನ್ನೂದು ಏರೆಗೆ ಅವನು ಮಾರ್ಯ ನಂಕ್ ಒಂಜಿ ಸಾರ ಸಂಬಳ ದಂಡ ಆವು ಎಂಕ್ಲೆಗ್ ತಿಂಗಳು ಮುಪ್ಪ ಸಾರ ಅನ್ಲ ತಿಕೋಡು ಕಟ್ಟಿಯರೆ ಆತುಂಟು ಬೇರೆ ಬುಕ್ಕ ವಾರ ವಾರ ಐನು ಸಾರ ಸ್ವಸಹಾಯ ಸೇರಿರೋ ತುಂಬೆ ಸಾಲ ಮಾಡ್ತದೆ ಆ ಸಾಲ ಆತುಂಡು ವಾರಗು ಐನು ಸಾರ ಸ್ವಸಹಾಯತ ಕಟ್ಟಿಯ ಸಾಲ ಮಲ್ಪಂತೆ ಈ ಉಣೊಚ್ಚ ತಿನ್ನೊಚ್ಚ ಇತ್ತೆ ನಮ್ಮ ದಾಯತ ಮಲ್ಪುಂಡು ಎಂಚಿನ ನಮ್ಮ ಒಂಜಿ ದಿಕ್ಕಡು ಒಲಾನ್ಲ ಪೋದು ಒಂಜಿ ಬೇಲೆ ಕೇನ್ಗ ನಂಕ್ ಬೇಲೆ ತಿಕ್ಕಂಡ ಐದು ಬುಕ್ಕ ದಾನೆ ಆಪುಣು ತೂಕ ಇಂಚಾಲ್ ಬುಗಣ ಎಡ್ಡೆ ಇಲ್ಲಿನ ತೂಕ ನಂಕ್ ಒಲಲ ಜ್ಯೋತಿಷರ ಪೋತು ದಲಕ್ಕೆ ಏನಗಣ್ಣ ನಮ್ಮನೆ ಬರಡ್ದಾಯ್ತಂದು ಜ್ಯೋತಿಷರ್ ಬನ್ನತ ಕೋಡ್ಯಾರ್ ಬನ್ನತ ಅಪ್ಪ ಅವು ನಿಕ್ಲು ಎಲ್ಲೆ ಪೋಲೆ ಎಲ್ಲೆ ನಿಕ್ಲೆಗೆ ನಿಕ್ಲು ಪೋಯಿನ ಬೇಲೆ ಆಪುಂಡು ಅಂಚ ಆಪುಂಡು ಇಂಚ ಆಪುಂಡು ಬಂತೇರಿ ಸಾಯ್ ಐಗಿದ್ದ ಬತ್ತದ ಮೂಲೆ ತೋಜುನು ಮಲ್ಲ ಪರ ಇಲ್ಲದ ಲೆಕ್ಕ ತೋಜುಂಡು ಹೆಚ್ಚಿನ ಅಂಶ ಏರನ್ಲು ಇಪ್ಪಿರು ಪ್ರಾಯದಾಕಲಿತ್ತನ ನಮ್ಮ ಬೇಲೆ ಸುಲಭ ಆಪುಂಡು ಅಲ್ಲ ಪೋಯ ಒಂಜಿ ಬೇಲೆ ಕೇನುಗ ಅಧಿಕಾರ ಸಂಘ ಬರ್ತಾರೆ